ಮುಂಬೈ ತಾಣದ ದೊಂಬಿವಿಲಿರ್ದು ಬತ್ತಿನ ಬೆಳ್ತಂಗಡಿದ 29 ವರ್ಷದ ಪ್ರಾಯದ ಪೊಣ್ಣು ಮಗಳಿಗೆ ಕೊರೋನಾ ಸೋಂಕು ದೃಢ ಆತನು. ಬೆಳ್ತಂಗಡಿದ ಕ್ವಾರಂಟೈನ್ ಕೇಂದ್ರಡು ಅಂಚನೆ ಮೂಡಬಿದ್ರದ ಕ್ವಾರಂಟೈನ್ ಕೇಂದ್ರಡು ಆತ್ಮಹತ್ಯೆ ಮಂತೊಂದಿನ ವ್ಯಕ್ತಿನಲ ಕೋವಿಡ್ ಪ್ರಕರಣದ ಫಲಿತಾಂಶಡು ಪಾಸಿಟಿವ್ ಬೈದನು. ಕೊರೋನಾದ ಸಂಖ್ಯೆ ಏರೊಂದೇ ಉಂಟು. ಕೊರೋನಾದ ಸಂಖ್ಯೆ ಏರೊಂದುಪ್ಪು ಮಲ್ಲ ಸಂಗತಿ ಅದು ಅಂಡ ಇನ್ನೆತ ವಿರುದ್ಧ ಏತು ಮಲ್ಲ ಮಟ್ಟದ ಹೋರಾಟ ಆವೊಂದುಂಡು ಇಂದು ಮಲ್ಲ ಈ ಮಲ್ಲ ಹೋರಾಟ ಅರ್ಥ ಮಂತಂದು ಸಾರ್ವಜನಿಕರೆಲ್ಲ ಅದೇ ಮಲ್ಲ ಮಟ್ಟದ ಸಹಕಾರ ಕೊರಡಾತದು. ಮುಂಬೈ ತಾಣೆದ ದೊಂಬಿವಿಲಿರ್ದು ಮೇ 18 ತಾರೀಕಿಗೆ ಬೆಳ್ತಂಗಡಿಗೆ ಬೈದಿನ 29 ವರ್ಷ ಪ್ರಾಯದ ಪೊಣ್ಣಗೆ ಕೊರೋನಾ ಸೋಂಕು ದೃಢ ಆತನು. ಬೆಳ್ತಂಗಡಿ ತಾಲೂಕುದ ಆರಂಬೋಡಿ ನಿವಾಸಿ ಪೊಣ್ಣನು ಬೆಳ್ತಂಗಡಿದ ಕ್ವಾರಂಟೈನ್ ಕೇಂದ್ರಡು ಕುಲ್ಲಾದಿತ್ತೇರು. ಶುಕ್ರವಾರ ಈ ಪೊಣ್ಣನ ಕೋವಿಡ್-19 ಪರೀಕ್ಷೆದ ಫಲಿತಾಂಶಡು ಕೊರೋನಾ ಸೋಂಕು ದೃಢ ಆತನು. ಮೂಡಬಿದ್ರದ ಕಡಂದಲೆಡು ಕ್ವಾರಂಟೈನ್ ಕೇಂದ್ರಡು ಆತ್ಮಹತ್ಯೆ ಮಂತೊಂದಿನ ವ್ಯಕ್ತಿನೆಲ್ಲ ಕೋವಿಡ್ ಪರೀಕ್ಷಾ ಫಲಿತಾಂಶ ಪಾಸಿಟಿವ್ ಆತನು. ಅಡೆಗೆ ಜಿಲ್ಲೆಡು 2 ಪ್ರಕರಣ ಹೆಚ್ಚ ಆಯ್ಲೆಕ ಆತನು. ರಾಜ್ಯಡ್ಲ ಕೊರೋನಾ ಸೋಂಕಿತೇರ್ನ ಸಂಖ್ಯೆ 1743 ಏರಿಕೆ ಆತನು. ಇಂದೆಟ್ಟು ಹೆಚ್ಚಿನಕುಲು ಪಿದೈ ದೇಶದ್ದು ಬೊಕ್ಕ ಮುಂಬೈಡ್ದು ಬತ್ತಿನಕುಲು ಹೆಚ್ಚು ಕಡಿಮೆ ಮಾತೆರ್ಲ ಕ್ವಾರಂಟೈನ್ಡ್ ಇತ್ತಿನಕುಲು ಕೊರೋನಾ ಏತು ಹೆಚ್ಚ ಆಣ ಪಂಪಿನವು ಇತ್ತೆ ಮುಖ್ಯ ಆತು. ಇಂದೆತ್ತ ತಡೆಗು ಚಿಕಿತ್ಸೆಗೆ ಏತು ಮಲ್ಲ ಮಟ್ಟದ ಪ್ರಯತ್ನಗಳು ಆವೊಂದುಂಡು ಇಂದು ಮುಖ್ಯ. ಈತು ಮಲ್ಲ ಮಟ್ಟಡು ಕೊರೋನಾ ವಿರುದ್ಧ ಹೋರಾಟ ಮಂತೊಂದುಪ್ಪುನಗ ಇಂದಕ್ಕೆ ಸಾರ್ವಜನಿಕ ಸಹಕಾರಲ ಆತೆ ಮಲ್ಲ ಮಟ್ಟಡು ತಿಕ್ಕೋಡು ಕೊರೋನಾ ಏತು ಹೆಚ್ಚ ಆಂಡಲ ಅವೆನ್ನು ತಡೆಗಟ್ಟೊಲಿ ಗೆಂದೊಲಿ ಇಂಚಿತ್ತಿನ ಮಲ್ಲ ಮಟ್ಟದ ಹೋರಾಟಗೆ ಮಲ್ಲ ಸಹಕಾರ ಸಾರ್ವಜನಿಕರದು ಏಪಲ ತಿಕ್ಕಡು.